ಅಟ್ಲೀಸ್ಟ್ ಒಂದು 5 ರೂಪಾಯಿದ ಕಪ್ ಐಸ್ ಕ್ರೀಮ್ ಮಾಡಲಿಕ್ಕೆ ತುಂಬೋಯ್ 5 ರೂಪಾಯಿದ ಕಪ್ ಐಸ್ ಕ್ರೀಮ್ ನಿಂತ್ಬೇಕು ಹೆಂಗ್ ಒಂದು ಚರ್ಮುರಿ ಮಿಕ್ಸರ್ ಟೀ ಬಲ ಬೇಗ ಪೋಯಿ ನಿಕ್ಕಲ್ದಾದ ಸರ್ಕಸ್ ಅಂತಂತುಳ್ಳರು ಅವು ಶೂ ಪಾಡಂದ ಮಸ್ತ್ ಟೈಮ್ ಮಾಡತ್ತ ಶೂ ಕಾರ್ ಎಲ್ಲಿ ಅವನು ಅಯ್ಯೋ ಅಯ್ಯೋ ಅವಸ್ಥೆನೆ ಶೂ ಪಾಡ್ರೆ ಡ್ರೈವ್ ಮಲ್ಪರೆಗೆ ಆಪುಜ್ಜ ಎಂಕ್ ಶೂ ಚಪ್ಪಲ್ ಪಾಡ್ದ ಗಾಡಿ ಬುಡ್ರೆಗೆ ಆಪುಚಿ ಆಪಲ್ ಒವ್ವೇ ಗಾಡಿ ಪಾಡಿ ಚಪ್ಪಲ್ ಪಾಡ್ದ ಗಾಡಿ ಬುಡ್ಪುಚಿ ಆಪಲ್ ನೇಪಡ ಗಾಡಿ ಒಂದು ನಮಕ್ ದೇವರಿತ್ತಿಲ್ಲ ಕಥಾ ಮಾತಾಡಕ್ಲ ಹರೇ ರಾಮ್ ಹರೇ ಕೃಷ್ಣ ಸೊ ಫ್ರೆಂಡ್ಸ್ ಚೂರು ಎಲ್ಲಿ ಪಾಡ್ತಾರೆ ಗುಡ್ಲೆ ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್ ಹರೇ ರಾಮ ಹರೇ ಕೃಷ್ಣ ಪೂರಕ್ಕೆ ನಮಸ್ಕಾರ ಎಂಕುಲಿನಿ ದೂರ ಬೈದ ಗೊತ್ತುಂಡೆ ಒಟ್ಟು ಈ ಉಂಟು ಯಾಮನ್ಪ ಸೊ ಫ್ರೆಂಡ್ಸ್ ಎಂಕುಲಿನಿ ಒಡೆ ಬೈದ ಗೊತ್ತುಂಡೆ ಎಂಕುಲಿನಿ ತುಲೆ ಏತ್ ಪೊರ್ಲಾದ ಏತ್ ಟಿಪ್ ಟಾಪ್ ಆದ ಎಂಕುಲಿನಿ ತುಲೆ ನಿಕುಲ್ ಪುರ ತೂವೊಲಿ ಏತ್ ಲೈಟಿಂಗ್ ಪುರ ತೋಜೊಂದುಂಡು ಎಂಕುಲಿನಿ ಒಂಜಿ ಪೊರ್ಲುದೊಂದು ಜಾಗಕ್ಕೆ ಬೈದ ಒಡೆ ಪಂಡ ಅಕ್ಕ ಬರ್ತೀರಿ ಮುಕ್ಕರೆಗ್ ಈ ಬೈದಿನಿ ದೇರ್ರೆಗ್ ನಿಕುಲ್ ಬೈದಿನಿ ಪೂರ ದೇರ್ದು ಮುಕ್ಕರೆಗ್ ಸೊ ಎಂಕುಲಿನಿ ಬೈದ ತಿಂಡ್ರೆಗ್ ಬೈದ ಎಂಕುಲು ಈ ಬೈಕ್ ಬೈದ ತಿಂಡ್ರೆ ಬೈದಿನ ಯಾನ್ ತಿಂಡ್ರತಿ ಯಾನ್ ನಮ್ಮ ಯೂಟ್ಯೂಬ್ ದ ಫ್ರೆಂಡ್ಸ್ ನ ಕಲೆಗ್ ಸುರತ್ ಕಲ್ಲಡಿನಿ ಫುಡ್ ಫೆಸ್ಟ್ ಉಂಡು ಸುರತ್ ಕಲ್ದ ಫುಡ್ ಫೆಸ್ಟ್ ಎಂಚುಂಡು ಬಂದ್ ತೋಪವ್ರೆ ಬೈದ ಫಸ್ಟ್ ಇಯರ್ ಬನ್ನಿಯರ್ ಏನ್ ದಿನಾರೆ ಬೈದಿನಿ ಈ ಬೈಕ್ ಬೈದಿನಿ ವೈಶು ಎಂಚ ಒಂದುಂಡು ನಿಕ್ ಎಂಕು ಚೂರು ಮೈಕ್ ಕೊಳ್ಳೆ ಮಾರೆ ಏನ್ಲ ಪಾದರ್ದ ತೂಲೆ ಏತ್ ಲೈಟಿಂಗ್ ಉಂಡು ತೂಲೆ ಮಸ್ತ್ ಒಂಜಿ ಜಾತ್ರೆಗೆ ಬೈದ್ನ ಲೆಕ್ಕ ಫೀಲಿಂಗ್ ಅವಂತುಂಡು ಸೊ ಅವಳು ತೂಲಿ ಎಂಕ್ಲಿಗ್ ಏತ್ ಜನಸಾಗರ ಪಂಟ್ ಹಾ ಎಂಕುಲು ಲಾಸ್ಟ್ ಟೈಮ್ ಎಂಕುಲು ಬತ್ತಿತ್ತ ಇತ್ತೆ ಒಂದು ಎರಡನೇ ಸತಿ ಎಂಕುಲು ಫುಡ್ ಫೆಸ್ಟ್ ಗೆ ಬರೋಂತುಳ್ಳ ಫೆಸ್ಟ್ ಗೆ ದೇರ್ರೆಗೆ ಬೈದಿನಿ ನನ್ನೆ ಅಕುಲ್ಪುರ ದೇರ್ರೆಗೆ ಬೈದಿನ ಮೇಯ್ನ್ ಆತ ಎಂಕಲ್ನ ಮಿನಿಶ್ ಮೇಯ್ನ್ ಆತ ಎಂಕ್ಲೆನ ಅಕ್ಕ ದೇರದು ಮುಕ್ಕರೆ ಬೈದಿನಿ ಏನ್ ಜಸ್ಟ್ ವಿಡಿಯೋ ಮಲ್ಪರೆಗೆ ಅಂಚನ ನಿಂಕುಲಿನಿ ದಾಲ ತಿನ್ನಡಿ ಎಂಕೆ ತಿನ್ಪೊಲ್ ದಾಲ ಬೊರ್ಚಿ ಈ ಉಳ್ಳ ಹತ್ತತಿ ನಮ್ಮ ಇತ್ತೆ ಪಾತೆರೊಂದೆ ಉಂತನ ಬೊರ್ಚಿ ಅಲ್ಪ ಪೂರ ತಿಂಡ್ರೆಗ್ ಮಸ್ತ್ ಸ್ಟಾಲ್ ಉಂಡು ಅವಳು ಪೋಯಿ ನಮ್ಮ ಮಸ್ತ್ ರಶ್ ಉಂಡು ಬಟ್ ಏತ್ ವಿಡಿಯೋ ಮಲ್ಪರೆಗೆ ಆಪುಂಡು ಆಪುಜಿ ಗೊತ್ತಿಜ್ಜಿ ಹೋದು ತೂಕ ಬಲೆ ತುರ್ದು ಫುಡ್ ಸ್ಟ್ರೀಟ್ ಪೂರ ಸ್ಟಾರ್ಟ್ ಆಪುಂಡು ನೆಟ್ ಫುಡ್ ದ ಸ್ಟ್ರೀಟ್ ಮಾತ್ರ ಹತ್ತು ಟಾಯ್ಸ್ ಬೊಕ್ಕ ಕ್ಲೋತ್ ದ ಪೂರ ಉಂಡು ಮಾರೊಂದು ತುಳ್ಳೆರು ಬಲೆ ತೂಕ ಏ ತಿನ್ಪಿನ ಇಜ್ಜ ಪೂರ ತೂವಂದೆ ಹೋಗ್ತಾನ ಸಾರಿ ಒಂದೊಂದು ಕಂಜೂಸ್ ಬಟ್ಟೆ ಒಂದು ತಿನ್ನರಿಗೆ ಆಪುಂಡೆ ಮಾರೆ ತೂವಂದೆ ಪೋಂತುಲ್ಲ ಇಂಕುಲು ಓಯ್ ಕಂಜೂಸ್ ಬಟ್ರೆ ಒಂಜಿ ದರನ ಜಟ್ಕೊಲ್ಲೆ ಜೋರ್ ಬಡ ಒಂದು ನಮ್ಮ ಬೈದಿನ್ ತಿಂಡ್ರತ್ ತೂವಾರ ಜೋರ್ ಬಡ ಹಾಕೊಂಡು ಕಂಜೂಸು ದೆತ್ತು ಏನೋಡ ಫ್ಲಾಶ್ ಆನ್ ಪೂರ ತೂವನ್ ಓಲ್ಲ ಉಂಟ ಉಂಟು ಜೇರ ಓಲ್ಲ ಉಂಟ ಉಂಟು ಜೇರ ತಿಂಡ್ರೆಗ್ ದಾದ ಮಲ್ಪೊಡು ಮಾರೆ ರೆಡ್ ಚಿಲ್ಲಿ ಇದು ಬಂದು ಜೀರಾ ಟೇಸ್ಟ್ ನೋಡಿ ಇದು ಬಂದು ಪಾಲಕ್
ಬೆಳ್ಳುಳ್ಳಿ 4 ವೆರೈಟಿ ಇದೆ ನೋಡಿ. ಹೋಮ್ ಮೇಡ್ ಇಲ್ಲ ಸಂಗೊತ್ತಿದೆ ಚೆನ್ನಾಗಿದೆ. 1 ಹೋದ್ರೆ 100 ರೂಪಾಯಿ ಆಗುತ್ತೆ, 3 ಹೋದ್ರೆ 200 ರೂಪಾಯಿ ಆಗುತ್ತೆ. ನೋಡಿ ಇದು ರಾಗಿದು. ರಾಗಿ ತಿಂದವನೇ ಪುಣ್ಯವಂತ, ರಾಗಿ ತಿಂದವನೇ ಶ್ರೀಮಂತ, ರಾಗಿ ತಿಂದ ನಿರೋಗಿ. ಊಟದ ಜೊತೆಗೆ ಟೀ ಜೊತೆಗೆ ಕಾಫಿ ಜೊತೆಗೆ ತುಂಬಾ ಚೆನ್ನಾಗಿರುತ್ತೆ. ಆಯಿಲ್ ಬೇಕು ಅಂದ್ರೆ ಆಯಿಲ್, ವಿತೌಟ್ ಆಯಿಲ್ ಬೇಕು ವಿತೌಟ್ ಆಯಿಲ್ ಬಿಡೋದು. ಅಲ್ಲ ಗೋಬಿ ತಿಂದ 100 ರೂಪಾಯಿ ಆಗುತ್ತೆ, ಐಸ್ ಕ್ರೀಮ್ ತಿಂದ 100 ರೂಪಾಯಿ ಆಗುತ್ತೆ. ಮೂಜು ಪ್ಯಾಕೆಟ್ ಬರುತ್ತೆ 100 ರೂಪಾಯಿ ನೋಡಿ. ಇಡೀ ಕರ್ನಾಟಕದಲ್ಲೇ ಫಸ್ಟ್ ಟೈಮ್ ನೋಡಿ ಚೆನ್ನಾಗಿದೆ. ಮೂಜು ಪ್ಯಾಕೆಟ್ ಬರುತ್ತೆ ನೋಡಿ ಚೆನ್ನಾಗಿದೆ. ಲಾಸ್ಟ್ ಟೈಮ್ ಓಪನ್ ತಗೊಳ್ಳಿ ಮೇಡಮ್, ತಗೊಳ್ಳಿ. ಇದ್ಯಾವ್ದು ಹೇಳಿದ್ದು? ರಾಗಿ ಇದಲ್ವಾ? ಬೇಡ ಬೇಡ. ಇದಾದ್ರೆ ಎಷ್ಟು? 100 ರೂಪಾಯಿ. ಮೂಜು ಪ್ಯಾಕೆಟ್ ಬರುತ್ತೆ 100 ರೂಪಾಯಿ. 400 ಅವು ತಿಂಡ ಗೆತ್ತ ನೋಡು ಖಾಲಿ ತಿಂಪಿನ ಟೇಸ್ಟ್ ಗೊತ್ತಾಂಡ ಪೂರ ಟೇಸ್ಟ್ ತಿಂಪಿನ ಸೀದಾ ಹೋಗ್ತಿದ್ದೆ. ಇದೊಂದು ಕೊಡಿ. ಹಪ್ಪಳ ಬೇಡ. ಬೆಳ್ಳುಳ್ಳಿ ಹಪ್ಪಳ, ಈರುಳ್ಳಿ ಹಪ್ಪಳ ಚೆನ್ನಾಗಿ ನೋಡಿ ಸರ್. ಚಿತ್ರದುರ್ಗದಿಂದ ಬಂದಿರೋದು. ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಇದೆ, ರೆಡ್ ಚಿಲ್ಲಿ ಇದೆ, ಗಾರ್ಲಿಕ್ ನೋಡಿ. ಬೆಳ್ಳುಳ್ಳಿ ಒಂದೇ ಕಂಡ 100, ಮೂಜೆ ಕಂಡ 200. ಚೆನ್ನಾಗಿದೆ. ಲಾಸ್ಟ್ ಟೈಮ್ ಬೇಗ ನೋಡಿ. ರಾಗಿ ಡಿಶ್ ನೋಡಿ, ರಾಗಿ ಡಿಶ್ ನೋಡಿ. ಹಪ್ಪಳ ಶೆಡಿಗೆ ಯಾವ್ದು ಬೆಳ್ಳುಳ್ಳಿ? ಯಾವ್ದು ಸರ್? ಇದು ಬೆಳ್ಳುಳ್ಳಿ. ಇದು ಬೆಳ್ಳುಳ್ಳಿ. ಇದು ಇದು ಯಾವ್ದು? ಜೀರಾ. ಮೂಜಿಲ್ಲ. 2 ಬೆಳ್ಳುಳ್ಳಿಗೆ ತಂಕ. 2 ಬೆಳ್ಳುಳ್ಳಿ ಕೊಡಿ. ಎಷ್ಟಾಯ್ತು? ನೋಡಿ ಮೇಡಮ್, ರಾಗಿ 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 ತಿಂದವನೇ ಪುಣ್ಯವಂತ, ರಾಗಿ ತಿಂದವನೇ ಶ್ರೀಮಂತ, ರಾಗಿ ತಿಂದ ನಿರೋಗಿ. ಊಟದ ಜೊತೆಗೆ ಕೈ ಜೊತೆಗೆ ಆಯ್ತು. ನೋಡಿ ಮಕ್ಕಳಿಗೆ ರಾಗಿ ಡಿಶ್ ನೋಡಿ, ರಾಗಿ ಡಿಶ್ ನೋಡಿ. ಬರ್ತೀನಿ ಇರ್ಲ ತಿರ್ಗ್ಲಿ. ಗೋಲ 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 ಬಿಟ್ಟು ಬೊಕ್ಕ ಬೊಕ್ಕ. ಜೈ ಶ್ರೀರಾಮ್. ಹರೇ ರಾಮ ಹರೇ ಕೃಷ್ಣ. ಬಾಯ್ ಬಾಯ್. ಅವೇರ್ ಬಾವೇನ ಬಾವೆ ಬಾವ. ನೀನ್ ಅಡ್ಡ ಬಂದಿ. ಅಯ್ಯ ಅದೇ ನಿನ್ಕಲ್ಲ ಫ್ರೆಂಡ್ ದಾರಿ ತಪ್ಪಿ ಬಂದದ್ದು. ದಾರಿ ತಪ್ಪಿ ಬಂದದ್ದು. ದಾರಿ ತಪ್ಪಿ ಇಲ್ಲಿ ಸುರತ್ಕಲ್ಲಿಗೆ ಬಂದಿದ್ದಾರೆ. ಸೊ ಫ್ರೆಂಡ್ಸ್, ಎಂಕುಲು ಸುರತ್ಕಲ್ ಫುಡ್ ಫೆಸ್ಟ್ ಪೂರಾ ಫುಡ್ ಒಂದು ಬತ್ತ ಬನ್ನಗ ಪೂರಾ ವೆಜ್ ನಾನ್ ವೆಜ್ ಎಂಕುಲು ಲಾಸ್ಟ್ ಟೈಮ್ ರಿವ್ಯೂ ಮಲ್ದಿತ್ತ. ಅದಾದ ಬಂಡ ಲಾಸ್ಟ್ ಟೈಮ್ ಫುಡ್ ಫೆಸ್ಟ್ ಫುಲ್ ನಾನ್ ವೆಜ್ ಇತ್ತೀನಿ. ಸೊ ಇತ್ತು ಕೆಲವು ಒಂದೊಂದು ಸೆಲೆಕ್ಟೆಡ್ ಎಂಕುಲು ತೂವಂಬೈದ ವೆಜ್ ಇತ್ತಿನ ಪಿರಪೋನ ತಿನ್ಕ ಬಂದ್. ಸೊ ಬನ್ನಗ ಮೂಲ ಪ್ರೋಗ್ರಾಮ್ ಒಂದುಂಡು ನಮ್ಮ ಹೇಮಂತ್ ಆರ್ ಸಿಂಗರ್ ಆರ್ ಬರ್ಪೇರ್ಗೆ. ಸೊ ಅವೆನ್ ತೂಕ ಬಂದ್ ಅವೆನ್ ತೂಕ ಮೂಲ್ಬದ ತೂಕ ಉಂಟ ನನ್ನ ಶಾಮಿಯಾನೇ ಪಾಡೋದಿಲ್ಲ ಆಲೆ ಕೊಡೊಂದು ಪ್ರೋಗ್ರಾಮ್ 10 ಗಂಟೆ ಬೊಕ್ಕ ಸ್ಟಾರ್ಟ್ ಅಂತ ದಯಪಂಡ ಒಂದು ಸ್ಟೇಜ್ ನಾನು ರೆಡಿ ಮಲ್ತಂದಿಲ್ಲ ರಾತ್ರಿ. ಆಕ್ಚುಲಿ ಪ್ರೋಗ್ರಾಮ್ ಇನಿ ಹೇಗೆ ಪ್ರೋಗ್ರಾಮ್ ತೂಕ ಬಂದ್ ಬರ್ತೀನಿ ಅವನ್ನೆಲ್ಲ ಶುರು ಆಯ್ತು ಮುಲ್ ಚೇರ್ ಸೆಟ್ ಕೊಡುತ್ತೆ ಮಲ್ತಂದಿಲ್ಲ ರಾತ್ರಿ ತುಲೆ. ಶಾಮಿಯಾನ ಪಾಡೋದಿಲ್ಲ ರಾತ್ರಿ ಲೇಟ್ ಉಂಟು ತೋಜೋಡು ಪ್ರೋಗ್ರಾಮ್. ಸೊ ನಮ್ಮ ದಾದ ಮಲ್ಪೆ ನಾನು
ದಾದ ಮಲ್ಪಿ ಮಲ್ಪುವಾಗ ಪಂಡ ಇಂಗುಲು ಪಿರಪು ಹೋಯ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಒಂದು 5 ರೂಪಾಯಿದ ಕಪ್ ಐಸ್ ಕ್ರೀಮ್ ಮಾಡಕ್ಕೆ ತುಂಬೋಯ್ 5 ರೂಪಾಯಿದ ಕಪ್ ಐಸ್ ಕ್ರೀಮ್ ನಿಕ್ಬೇಕು ಹೆಂಗ್ ಒಂಜಿ ಚರ್ಮುರಿ ಮಿಕ್ಸರ್ ಟೀ ಬಲ ನಮ್ಮ ಇನಿ ಬೈದಿನಿ ಹತ್ತು ಮಾರ ನಮ್ಮ ವಿನಿಶ್ ಸತ್ಯಬನ್ ಕ್ಯಾಂಟೀನ್ ಉಂಡು ಸತ್ಯಬನ್ ವಿನಿಶ್ ನಮ್ಮ ಇನಿ ತಿಂದ್ರೆ ಬೈದಿನ ನಮ್ಮ ಫ್ರೆಂಡ್ಸ್ ನ ಕಲೆಗೆ ಸುರತ್ಕಲ್ ಫುಡ್ ಫೆಸ್ಟ್ ದಾದಪುರ ಒಂದು ಬಂತೋಪರೆ ಬೈದಿನಿ ಈ ತಿಂದ್ರೆ ಬೈದಿನ ಪೋ ನಿನ್ನ ಬೇತೇನೆ हैप्पी है ज़्यादा हैप्पी अंचु सैड अंतदा हां बेन ಮಾಡ್ತೀನಿ Fish and not potato, blueberry, strawberry, kiwi, blueberry tap, blueberry. ಕೂಡ ಉಂಟು ಲೈಟ್ ಬ್ಲೂಬೆರಿ ಒಂದು ಬ್ಲೂಬೆರಿ ಕೊಟ್ಟೆ ಅದು ಲೈಮ್ ಲೈಮ್ ವಿತ್ ಜಲ್ಜೀರಾ ಇಂಚ ಸ್ಟ್ರಾ ಅವು ಪಾರ್ಸಲ್ ಅವು ನನಗೆ ವಿಚಾರ ಮಾಡ್ಬೋಡ ಅಲ್ಲೇ ಇನ್ನೊಂದು ಸೋಪು ಇನ್ನೊಂದು ఇంక్లేన చూడల ఎట్టని ఓ ఇంక్లేన చంపాడు నిన్న స్వీట్ విత్ బిగ్ ಓ ಏತ ಅವಿಲ್ ಮೇಕ್ ಏತ ಎರಡು ಪಾಪ ಎರಡಾ లైకుందా ಕಲರ್ ಬೋಕಡ ಅವ ಕಲರ್ ದೊಗಿತ್ತಂಕನ ಅವು ಲೈಕೊಂಡ ಕಲರ್ ದೊಗಿ ಮ್ಯಾಚ್ ಅಪ್ ಮುಂದೆ ಚೂಲ ಸಿಂಗಲ್ ವೇಸ್ಟ್ ಅಂತ ಪ್ರಕಾರ ಹೋದ್ರಿಯಾ ಜಿಗಿ ಜಿಗಿ ಬಂತು ಅವು ಮಸ್ತ್ ಉಂಡತ್ತ ಸರಿ ಇದನ್ನು ಕೊಡಿ ಒಂದು ಕಾಲು ಅಯ್ಯೋ ಏನ ಕೈ ಫ್ರೀ
ಅವಿಲ್ ಮಿಲ್ಕ್ಗೆ ತೊಂಡ ಆಂಡ ಎಂಕಲ್ನ ಕೇರಳದ ಅವಿಲ್ ಮಿಲ್ಕ್ ಲೆಕ್ಕ ಇಜ್ಜಿ ಒಂದು ಚೂರು ಪುಳಿ ಪುಳಿ ಉಂಡು ಬೊಕ್ಕ ಅವು ಪೀನಟ್ಸ್ ಪೂರ ಉಂಡತ್ತೆ ಅವು ಚೂರು ಹಾಳಾತಂಡ ಹಾಳಾತ್ನ ಪಾಡ್ದೇರು ಚೂರು ಆತ ಟೇಸ್ಟ್ ಇಜ್ಜಿ ಪರ್ಂದು ಪೂರ ಪುಳಿ ಪುಳಿ ಉಂಡು ಎಂಕೆಲ್ನ ಕೇರಳದ ಅವಿಲ್ ಮಿಲ್ಕ್ ಐ ಥಿಂಕ್ ಪರ್ಂದು ಒಂಚೂರು ಕುರಿದುಂಡ ಅತ್ತು ಅವು ಪರ್ಂದು ಅವಿಲ್ ಮಿಲ್ಕ್ ಒಯ್ತ ಪಾಡುವೆರು ತೂಲೆ ಅವೇ ಪಾಡುಡು ಒಂದು ಬೇತೆ ಪಾಡ್ದೇರು ಪರ್ಂದು ಬೇತೆ ಪಾಡ್ದು ಬೊಕ ಟೇಸ್ಟ್ ದಾಲೆಜ್ಜಿ ಆಕ್ಚುಲಿ ಕಂಪ್ಲೀಟ್ ಪನೋಡಾಂಡ ಬಟರ್ ನಕಲೆಗ್ ಸುರತ್ಕಲ್ ಫುಡ್ ಫೆಸ್ಟ್ ಪನ್ಪಿನ ಫುಲ್ ಫೇಲ್ ಪೂರ ಸ್ಟಾಲ್ ವೆಜ್ ನಾನ್ ವೆಜ್ ಸೊ ಇತ್ತೆ ನಮ್ಮ ಕಡೆಕ್ಲ ಸುರತ್ಕಲ್ ಫುಡ್ ಫೆಸ್ಟ್ ಟಾಟಾ ಬೈ ಬೈ ಪನೊಂದು ಪಿದಾಡ್ಕ ಓಕೆ ಪಿದಾಡ್ಕದ ವಯಸ್ಸು ಫೈನಲಿ ಎಂಕುಲು ಕಾರ್ ತಲ್ಪ ಬತ್ತ ಪೋಯಿ ಬೇಗ ಎಂಕ್ ಸಾಕಂಡು ಅತ್ ಸಾಕಾಂಡು ಬಂಡ ನಾದ ತಿಂದು ಸಾಕಾಯಿನ ಅತ್ ನಡತ ಸಾಕಾಯಿನ ನಡತದೆ ಸಾಕಂಡು ದಾದೆ ಫ್ರೆಂಡ್ಸ್ ವಿಷಯದಾದ ಗೊತ್ತುಂಡೆ ಒಂಜಿ ಅಜಿಪತ್ತೈನ್ ಸ್ಟಾಲ್ಸ್ ಇತ್ತಂಡು ಒಂಜಿ 60-65 ಸ್ಟಾಲ್ಸ್ ಇತ್ತಂಡು ಟೋಟಲ್ ತಿನ್ಪಿನ ಸೊ ಐಟ್ ಒಂಜಿ ಚರ್ಮುರಿದ ಅಂಗಡಿ ಅಂತೂ ಇನ್ನ ಮಟ್ಟ ಒಂಜಿತ್ತಂಡು ಟ್ವಿಸ್ಟೆಡ್ ದ ರಡ್ ಇತ್ತಂಡು ಅಂಗಡಿ ಇಜ್ಜಿ ಚರ್ಮುರಿದ 2 ಮೂಜಿ ಇತ್ತಂಡು ಒಂಜಿ ರಡ್ ಇತ್ತನದ ಎನ್ನ ಕಣ್ಣು ಒಂಜೆ ಪುಡ್ದಿನಿ ವೆಜ್ ದಾಲ ಇಜ್ಜೆ ಪಂಡ ಉಂಡು ಕೆಲ ಒಂಜಿ ಪೂರ ವೆಜ್ ನಾನ್ ವೆಜ್ ರಡ್ಲ ಒಟ್ಟುಗು ಅಪುರ ಎಂಕಲೆ ಸ್ಯಾಟಿಸ್ಫೈಡ್ ಆಪುಜಿ ಸೊ ಎಂಕಲೆಗೆ ಬಟರ್ ನಕಲೆಗೆ ಅಂತೂ ಪಂತಿನ 10 ತೋಜೋಡು ಫುಡ್ ಫೆಸ್ಟ್ ನೆಕ್ಸ್ಟ್ ನಿಕುಲ್ಪುರ ನಮ್ಮ ಏತ್ ಜನ ನಮ್ಮ ವಿಡಿಯೋಸ್ ತೂಪರ್ ನಿಕುಲ್ಪುರ ಓಲ್ಲ ನಿಕಲ್ನ ಊರುಡು ವೆಜ್ ಫುಡ್ ಫೆಸ್ಟ್ ಇತ್ತನ ಪನ್ಲಿ ಫಸ್ಟ್ ಗೆ ಯಾಂಬ ತುಂತು ಎಂಚ ವಯಸ್ಸು ಆವತ್ತ ಸೊ ನನ್ನತ್ತೆ ನಮ್ಮ ಪೋಯಿ ಸತಿ ಎಂಕುಲು ಪಂದಿತ್ತ ವೆಜ್ ನಾನ್ ವೆಜ್ ಪೂರ ಮಿಕ್ಸ್ ಇತ್ತಂಡು ಪಂಡ್ ಬಟ್ ಈ ಸತಿ ಐಡ್ತುಲ ಕಮ್ಮಿ ಇತ್ತುಂಡು ವೆಜ್ ಆಪ್ಷನ್ ಪೋಯಿ ಸತಿ ಅಂಡಲ್ಲ ಚೂರು ಮೋಮೋಸ್ ಒಂದು ಪೂರ ವೆಜ್ ಬೇತೆನೆ ಇತ್ತುಂಡು ಈ ಸತಿ ಪೂರ ಒಟ್ಟಿಗೆ ಸೊ ಅಂಚ ವಿಷಯದಾದ ಬಂಡ ಗಂಟೆ ಎಡು ಮಾಡಿ ಎಂಕುಲ್ ಬಲ್ತು ಬತ್ತೀನಿ ಹೊರ್ಮ ಗಂಟೆಗೆ ಇನಿ ಬಿಗ್ ಬಾಸ್ ಉಂಡು ಅವಳ ಕಿಚ್ಚನ ಪಂಚಾಯತಿ ಗಟ್ಟೆ ಉಂಡು ಸೊ ದಾದಾಪುಂಡು ಇನಿ ಕಿಚ್ಚನ ಚಪ್ಪಳೆ ಏರೇ ಪೋಪುಂಡು ನಮ್ಮ ರಕ್ಷಿತಾಗ ಮಿನಿ ಬರ್ಪುಂಡ ತೂಕ ಬಂದ ಎಂಕುಲು ಬಲ್ತು ಬತ್ತ ಸೊ ಇತ್ತೆ ನನ್ನ ರಪ್ಪ ಇಲ್ಲ ಪೋದು ಬಿಗ್ ಬಾಸ್ ತೋದು ಲಾಯಕ್ ಮಲ್ತು ಮಾತೆಲ್ಲ ಜೆಪ್ಪುಗ ಅಂಚಪನೊಂದು ಈ ವಿಡಿಯೋನ ಇಡೇಗೆ ಹೆಣ್ಣು ಮಲ್ತೊಂದುಲ್ಲ ಪಂಡ ನೆಕ್ಸ್ಟ್ ವಿಡಿಯೋ ಕೂಡ ಎಂಕುಲ್ ಬರ್ಪ ಬಟ್ ಅರ್ಧ ಮುಟ ನಿಕಲೆ ತಿಕ್ಕಿನ ಗ್ಯಾಪ್ ಉಡು ನಿಕುಲ್ದು ವಿಡಿಯೋಸ್ ತೂನಾಗ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒಂಜಿ ಒತ್ತಲೆ ಅಂಚಪನೊಂದು ಈ ವಿಡಿಯೋನ ಹೆಣ್ಣು ಮಲ್ತು